ಈ ದಿನ ಎನ್ನ ಮಾಮಿ ತೀರ್ಥ ಬೂಡ್ದರ ಎಂಕಂತೂ ಮಸ್ತು ದುಃಖ ಆತಂಡ ಎಂಚಂದು ಗೊತ್ತಿಜ್ಜಿ ದಾದಾಂಡು ಗೊತ್ತಿಜ್ಜಿ ಎನ್ನ ಮಾಮಿ ತೀರ್ಥ ಬೂಡ್ದರ ಎಂಕಂತೂ ಮಸ್ತು ದುಃಖ ಆತಂಡ. ಅಯ್ಯೋ ದಾಯದಿ ಇಂಚ ಬುಲಿತೊಂದುಲ್ಲ వీడియో మామి వీడియో టిక్ టాక్ వీడియో మల్తొందుల్లే ತುಳುನಾಡದ ಪೊನ್ನು #, ತುಳು ಕಾಮಿಡಿ #, వీడియో ಅಪ್ಲೋಡ್ ಅಂಡ್ వీడియೋ ಪಾಡ್ದ್ರೆ 2 ನಿಮಿಷಲ ಆತಿಜ ಆಂಡಲ ಏತು ಜನ ಕಮೆಂಟ್ ಮಲ್ದೇರು ಇರ್ನ ಮಾಮಿ ಬೇಗ ಹುಷಾರಾವಡ್ ಪಂಡದು ಏರಿಯಾ ಅಕಲ್ ಪೂರ ಫಾಲೋವರ್ಸ್ ಮಾಮಿ ಫಾಲೋವರ್ಸ್ ಕ್ಯೂಟ್ ರಂಜಿತಾ ಫಾಲೋವರ್ಸ್ ಕ್ಯೂಟ್ ರಂಜಿತಾನ ಏರಿಯಾವು ಅವು ಯಾನೆ ಮಾಮಿ 2 ಲಕ್ಷ ಫಾಲೋವರ್ಸ್ 200 ವಿಡಿಯೋ 20 ಲಕ್ಷ ಲೈಕ್ಸ್. ಅಮ್ಮ ಅಮ್ಮ ದಾದಾಂಡ್ ದಾಲೆಜ್ಜಿ ಅಲ್ಪ ಪೋನಾಗ ಚೂರು ಕಾರ್ ಜಾರ್ದ ಬೂರ್ನಿ ಅತ್ತೆ ಈ ಆಫೀಸ್ ಇತ್ತತ ನಿಕ್ಕೆಂಚ ಗೊತ್ತಾಯಿನ ಬೂರ್ದೆ ಅಂದ್ ಎಂಕಲ್ನ ಆಫೀಸ್ ಡೋರ್ ಇತ್ತನಾರು ಮೋಲ್ನ ಟಿಕ್ ಟಾಕ್ ಫಾಲೋವರ್ಸ್ ಆರ್ ಪನ್ನಿ ಓ ಆರ್ ಪಂಡೆರ ನಿಕ್ ಅತ್ಯ ನಿನ್ನ ಬೊಡಿದಿನ ದಾದ ಕತೆ ಏತು ಪೊರ್ತುಲ ದಾದ ನಾ ಪಾತೆರೊಂದಿಪ್ಪಲ್ ಎಂಚಿನ ಏತು ಪೊರ್ತುಲ ಫೋನ್ ಪಾತೊಂದು ಟಿಕ್ಕು ಟಿಕ್ಕು ಅನ್ಪಾಲು ಟಿಕ್ಕು ಟಿಕ್ಕು ಅತ್ತು ಮಾಮಿ ಟಿಕ್ ಟಾಕ್ ಅವೇ ಟಿಕ್ಕು ಟಾಕ್ ಆ ಟಿಕ್ಕು ಟಾಕ್ ಡ್ಯಾನ್ಸ್ ಮನ್ಪಲ್ ಪದ್ಯ ಪನ್ಪಲ್ ಬುಳಿಪ್ಪಲ್ ದಾದ ಕತೆಯ ಎಂಕಂತೂ ತರ ಹಾಲಾದು ಬೋತುಂಡು ಏರಾಂಡಲ ಇಲ್ಲದ ಮರ್ಮಲಾದ ಇಂಚ ಮಲ್ತೊಂದು ಕುಲ್ಲುವೆರ ಇಲ್ಲಲ್ದ ಜವಾಬ್ದಾರಿ ಇಜ್ಜಿ ದಾಲೆಜ್ಜೆ ಐಕ್ ತೂಲ ಅವುಡು ಮುರಾಣಿ ಎಂಕಲ್ ಡಾಕ್ಟರ್ ನಡೆ ಪೋದಿತ್ತ ಅಪಗ ಡಾಕ್ಟರ್ ಇರೆಗೊಂತ ಶುಗರ್ ಜಾಸ್ತಿ ಆತನ ಪಂಡರ್ ಮೋಲು ಅಪ್ಪಗನೆ ಫೋನ್ ಪಾತೊಂದು ಪೋದು ಎನ್ನ ಮಾಮಿಗು ಶುಗರ್ ಜಾಸ್ತಿ ಆತಂಡು ಬೇಗ ಕಮ್ಮಿ ಆವಡಂದು ಬೇಡ್ಲೆಂದು ಪನೊಂದುಲ್ಲಲು ದಾದ ಕತೆಯಂದು ಅಪಗ ದಾದನ ಪಂತಲಿ ಇನಿ ಎನ್ನ ಮಾಮಿಗ ಅಂಚ ಆತಂಡು ಇಂಚ ಆತಂಡು ಪಂಡಿತ ದಾದ ದಾದ ಪನೊಂದುಲ್ಲಲು ಅಂದಮ್ಮ ಎಂಕಲ ಎಪಾಲನೆನ್ನು ತೂದು ತೂದು ಮನಸ್ಸಿಗೆ ಕಿರಿಕಿರಿ ಆವೊಂದುಂಡು ಅಂದ ಟಿಕ್ ಟಾಕ್ ಒಂಜಿ ಬ್ಯಾನ್ ಅಂಡೆ ಸ್ವಾಮಿ ದೇವರೇ ಅಮ್ಮ ಟಿವಿ ತುಯ್ಯರ ಟಿಕ್ ಟಾಕ್ ಚೀನಾದಾಯನ ಆಪ್ಗೆ ಅವು ಇನಿ ಬ್ಯಾನ್ ಆಂಡ್ ಅಂದ ದೇವರಿಗೆ ಎನ್ನ ಪಾತೆರೆ ಕೇಂಡ ಅದಿಪ್ಪಡು ಹಬ್ಬ ಟಿಕ್ ಟಾಕ್ ಬ್ಯಾನ್ ಆಯ್ನ ಎಡ್ಡ್ಯಾಂಡ್ ನನಾಂಡಲ್ಯಾನು ಸಮಾಧಾನ ಡಿಪ್ಪೊಲಿ ಹಬ್ಬ ಇನಿರ್ದು ಬೊಕ್ಕ ಎಂದ ಬೊಡೆದಿನ ಟಿಕ್ ಟಾಕ್ ಇಜ್ಜಿ ಬ್ಯಾನ್ ದಾದೆ ಟಿಕ್ ಟಾಕ್ ಬ್ಯಾನ್ ಆಂಡ ಹಲೋ ಸ್ನೇಹ ಟಿಕ್ ಟಾಕ್ ಬ್ಯಾನ್ ಆಂಡಿಗೆ ಅಂದ ಅಂದ ಟಿಕ್ ಟಾಕ್ ಬ್ಯಾನ್ ಆಯ್ನ ಲೆಕ್ಕೊಡು ಬೇತೆ ಆ್ಯಪ್ ಇಂಡಿಯಾದ ಬಿಡುಗಡೆ ಮಲ್ತದೇರಾ ಯಾನ್ ತೂಪೆ ಇತ್ತೇನೆ ಡೌನ್ಲೋಡ್ ಮಲ್ಪೆ ಇನ್ಸ್ಟಾಗ್ರಾಮ್ ಉಡ್ಲ ರೀಲ್ಸ್ ಮಲ್ಪೆರ ಆ್ಯಪ್ನ ಯಾನ್ ಇನಿಯೇ ಮಲ್ಪೆರ ಸುರು ಮಲ್ಪೆ ಟಿಕ್ ಟಾಕ್ ಬ್ಯಾನ್ ಆಂಡ್ ಪಂಡಿದ್ ಮಸ್ತ್ ಖುಷಿ ಆಂಡ ತನಿಕ್ಲೆಗ್ ಇತ್ತೆ ಹೊಸ ಆ್ಯಪ್ ಬೈದುಂಡು ಐನಾನು ಇತ್ತೇನೆ ಡೌನ್ಲೋಡ್ ಮಲ್ಪೆ ಇನಿಯೇ ವಿಡಿಯೋ ಮಲ್ಪೆರ ಸ್ಟಾರ್ಟ್ ಮಲ್ಪೆ ವಾವ್ ಟಿಕ್ ಟಾಕ್ ಉರ್ದಲ ಬ್ಯೂಟಿಫುಲ್ ಆ್ಯಪ್ ಏತ್ ಬೊಲ್ದು ಬೊಲ್ದು ಬರ್ಪುಂಡು ಅಯ್ಯೋ ದೇವರೇ ಪಿರ ಸುರು ಆಂಡ ಮೋಲ್ನ ವಿಡಿಯೋ ದಯ ದಾದಾಂಡಲ ಮಲ್ಪು ಮಾರಾಯ ಆ ಫೋನ್ ಇಂಚಿಕೋರು ನನ್ನ ಫೋನ್ ಮುಟ್ಟಿ ಅಂಡ ಜಾಗರುತ್ತೆ ನನ್ನ ನಿಕ್ಕು ಫೋನ್ ಬತ್ತಂಡ ಮಾತ್ರ ಮುಟ್ಟೋಡು ನನ್ನ 4 ದಿನ ನಿಕ್ಕು ಫೋನೇ ಕೊರ್ಪು ಇಂದಯ್ಯ ಒಂಚೂರು ತರೆಬೇನೆ ಒಂದುಂಡು ಪೋದೊಂಜಿ ಗ್ಲಾಸ್ ಚಾ ಮಲ್ತೊಂದು ಬಲ ನಿಕ್ಕೆ ಪನ್ಪುನಿ ದಾನೆ ಕೇನು ಜಕೆ ಬಿ ಅಮ್ಮ ತಾಯಿ ನಿಕ್ಕೆ ಪನ್ಪುನಿ ಆನೆ ಕೇನು ಜಾ ಇಂದಯ್ಯ ಮಗ ಇಟೆ ಬಲಗೆ ನಿನ್ನ ಬೊಡೆದಿ ತರೆ ಅಡ್ಡ ಪಾಡ್ದು ಮಣಿ ಪೂಜಾಲು ದಾದನ ಆತಂಡಲೆಗ್ ಬೇಗ ಬಲ ದಾದೆ ಅಮ್ಮ ದಾದಾಂಡ್ ಇಂದಯ್ಯ ಮೊಲೆನೊರ ತೂಲ ಅಲೆಗ್ ದಾದನ ಆತಂಡು ಉಂಟಲೆಯ ನಿನ್ನ ನಾಟಕ ಜಾಸ್ತಿ ಆಪುಂಡು ಈ ಏತ್ ನಾಟಕ ಮಲ್ತಂಡಲ ನಿಕ್ ನನ್ನ 4 ದಿನ ಫೋನ್ ಕೊರ್ಪು ನನ್ನ ಇಜ್ಜಿ ಮಾಮಿ ಯಾನ್ ಪೋದು ಚಾಕನಪ್ಪೆ ಇಂದಯ್ಯ ಅಲೆಗ್ ದಾದನ ಆತಂಡು ಇದಾಯ ನಾಟಕ ಅಂದ್ ಪನ್ನಿ ಅಲೆಗ್ ಇಜ್ಜಮ್ಮ ನಾಟಕ ಮಲ್ತೊಂದುಲ್ಲಲ್ ಮುರಣಿಯವರ ರಾತ್ರಿ ಇಂಚಿನ ಮೊಬೈಲ್ ಒತ್ತೊಂದು ಇತ್ತಲ್ ಐಕ್ಯಾನ್ ಮೊಬೈಲ್ ಒಯ್ತೆ ತೊಂಡೆ ಅಪಗ ಪೀಡ್ಸ್ ಬತ್ತಲೆಕ್ಕ ಮಲ್ತಲ್ ಐಕ್ಯಾನ್ ಅನುಮಾನ ಬತ್ತದು ಪೀರ ಮೊಬೈಲ್ ಕೊರಿಯ ಅಪಗ ಸರಿಯಾಯಲ್ ಇಂದೆ ಮಾಮಿ ಚಾ
ಬದಲು ಎಲಿ ಪಾಸನ ಪಾಡ್ದುಂಡ ಎನ್ನ ಗತಿ ದೇವರೇ ದಯ ದುಂಬಲೆ ಮೊಬೈಲ್ ಕೊರು ಇಜಿಂಡ ಅಲೆಗು ದುಂಬು ದಾದಂಡ ಲಾಪುನ ಬದಲು ಎಂಕದಾಲ ಆಂಡ ಅಂದ್ ಪೋಡಿಗೆ ಒಂದುಂಡು.